ನಮ್ಮ ಟಿವಿದ ಎನ್ನ ಮಾತಾ ಮೋಕೆದ ವೀಕ್ಷಕರಿಗೆ ತರೆ ತಗ್ಗಾದ ನಮಸ್ಕಾರ ಮಲ್ತೊಂದುಲ್ಲೆ. ನಿಖಲ್ ತೂವೊಂದುಲ್ಲರು ನಿಖಲ್ನ ಮೋಕೆದ ಯಮುನಾ ಆಶಾ ಸಿಟಿ ಬಲೆ ಚಾತುರ್ಪು ತೋಜಾಲೆ, ಪವರ್ಡ್ ಬೈ ಶಶಿ ಸೋಪ್, ಶಶಿ ಇದ್ದಲ್ಲಿ ಕೊಳೆಯ ಮಾತೆಲ್ಲಿ, Nippon paint and Sadguru gram floor ayurvedic soap. ಇತ್ತೆ ಕಲಕ್ ಎದುಕೊನೊಂದಿಲ್ಲ ಕಲಾಸಿರಿ ಕಾರ್ಲ. ಒಡೆಗ್ಲೊಂಜಿ ಪಿದಡ್ರೆಜ್ಜಿ ಶುರು ಅಣ್ಣೆಕಲ್ನ ಉದಯರಾಗ. ಇತ್ತೆ ಜೋಕುಲ್ ದಾಯೆ ಬೊಲಿಪುನು? ತೂಲೆ ಮಾಮಿ, ಎಲ್ಲ ಆಲಡದ ಸಿರಿ ಜಾತ್ರೆಗೆ ಪೋವಡು ಪಂಡ ಬರ್ಪುಜಿ, ಗೊಬ್ಬರಣ್ಣು ಪಂದು ಬುಲ್ಪೇರು. ಇಂದ ಮಗ, ಜೋಕುಲು ಬುಲಿತಿಂಡ ನೆರೆಯರೆ ನೋಪರೆ ಬಲ್ಲಿ, ಬಾಮಿದು ಪನೋಡು. ಈ ಜೋಕ್ಲೆಗ್ ಈರೇ ಸರಿ, ಎಂಕುಲ ಈ ಬೇಲೆ ಉಂಡು, ಈರೇ ಒಂತೆ ಪನ್ಲೆ ಮಾಮಿ. ಜೋಕುಲೆ, ಎಡೆ ಬಲೆ. ಎಲ್ಲೆ ನಮ್ಮ ಪೋಪುನು ತುಳುನಾಡದ ಮಣ್ಣುಡು ಕಾರ್ನಿಕ ತೋಜಾಯಿನ ಮಾಯದ ಅಕ್ಕೆ ಸಿರಿನಡೆಗ್. ಐತ ಕತೆ ಪನ್ಪೆ ಕೇನುವರತ? ಒಂಜಾನೊಂಜಿ ಕಾಲಡು ಮಜಲೊಟ್ಟು ಬೀಡದ ಊರುಡು ಬಿರುಮಾಳ್ವೆರು ಪನ್ಪಿನ ಬಾರಿ ನಿಷ್ಠೆದ ಅರಸರು ಇತ್ತೆರು. ಆರ್ನ ಪೊರ್ಲುದ ಪ್ರೀತಿದ ಬುಡೆದಿ ಪಂಜಿನಾಲ ಅದು ಪೆದ್ದಿನಾಗ ತೀರುದು ಪೋಪೆರು. ಬಾಲೆಲ ತೀರುಂಡು. ಉಂದೆತ ಎತ್ತೆಟ್ ಅರಸೆರು ಬೇಜಾರಾದ್ ಪಜೆ ಪತ್ತುವೆರು. ಅರಸುಲೆನ ಈ ಕಷ್ಟನು ತೆರೆದು ಬೆರ್ಮೆ ದೇವೆರು ಬ್ರಾಹ್ಮಣನ ರೂಪಡು ಬತ್ತದು ಲೆಂಕೆ ಲೋಕದ ಬೆರ್ಮೆರಿನ ಗುಡಿ ಸರಿ ಮಲ್ತಿಂಡ ಸಂತಾನ ಬುಲೆ ಉಂಡು ಪನ್ಪೆರು. ಅವೇನ್ ಕೇನ್ನ ಬಿರುಮಾಳ್ವೆರು ಲೆಂಕೆ ಲೋಕೆದ ಬೆರ್ಮೆರ್ನ ಗುಡಿನ ಸರಿ ಮಲ್ಪುವೆರು. ಅರಸುಲೆಗ್ ನಾಗ ಬೆರ್ಮೆರ್ನ ಪಿಂಗಾರದ ಪ್ರಸಾದ ತಿಕ್కుంಡು. ಈ ಪುರ್ಸಾದುಡು ಪೊರ್ಲುದ ಪೊಣ್ಣು ಬಾಲೆ ಸಿರಿನ ಪುಟ್ಟು ಆಪುಂಡು. ಸಂತಾನದಾಂತೆ ಅರಸುಲೆಗು ಪೊಣ್ಣು ಬಾಲೆ ಪುಟ್ಟಿನ ಖುಷಿ ಎಂಚ ಇತ್ತುಂಡು ಪಂಡ, ನಾಗಬೆರ್ಮೆರಿನ ಪ್ರಸಾದೋಡು ಉದಿತಿನ ಪೊಣ್ಣು ಬಾಲೆ ಸಿರಿ ಪ್ರಾಯಗು ಬನ್ನಾಗ ಬಸರೂರು ಬೂಡುದ ಶಂಕರ ಪುಂಜೆತ್ತಿನ ಮಗೆ ಕಾಂತಣ್ಣ ಪೂಂಜಗ್ ಮದ್ಮೆ ಮಲ್ತು ಕೊರ್ರೆ ನಿಶ್ಚಯ ಮಲ್ಪುವೆರು. ಮೋಕಿಡು ತಾಂಕಿನ ಎನ್ನ ಮಗಲಿಗೆ ತಪ್ಪು ಸರಿ ತೆರಿಯಂದು. ಅಲ್ಲಿ ಎಂಚಿನ ತಪ್ಪು ಮಲ್ತುಂಡಲ ಅವೇನು ಬಂಜಿಗೆ ಪಾಡಂದೆ ಎಡ್ಡೆಡು ತಾಂಕಿಲ್ಲ. ಬಸರೂರ್ದ ಲೆಕ್ಕನೆ ಸತ್ಯನಾಪುರದ ಜವಾಬ್ದಾರಿಲ ನಿಕ್ಕೇ ಇಪ್ಪಡಿ. ಈರ್ ಚಿಂತೆ ಬುಡ್ಲೆ, ಸಿರಿನ ಎನ್ನ ಕಣ್ಣುದ ಲೆಕ್ಕ ಕಾಪಾಡೊಂದು ಬರ್ಪೆ. ಇಂಕ್ ಸತ್ಯನಾಪುರ ಬೇತೆತ್ತು, ಬಸರೂರು ಬೇತೆತ್ತು. ಮದ್ಮೆ ಆಯಿನ ಸಿರಿನ್ ಕಾಂತು ಪುಂಜೆರು ಬಾರೀ ಪೊರ್ಲುಡು ತೂವೊನ್ವೆರು. ಮಗರಿನ ವರ್ಷಡು ಬಂಜಿನಾಲಾಯ್ನ ಸಿರಿಗ್ ಪಟ್ಟೆದ ಸೀರೆ ಗೆತೊಂದು ಪೇಂಟೆಡ್ದು ಪಿದಾಡ್ನಾಗ ಸಾದಿಡು ದಾನೆ ಪುಂಜೆರೆ, ಈ ಸಿದ್ದುನು ಮದತು ಬುಡಿಯರೆ ದಾನೆ? ಚಚ್ಚೆ, ಅಂಚ ದಾಲಜ್ಜಿ. ವೇಳೆ ಕರಿಂಡು, ಎಂಗ್ ಮಸ್ತ್ ಬೇಲೆಲ ಉಂಡು, ಬರ್ಪೆ ಅನ್. ತಾಯಿಗಾತ್ ಅಮಸರ ಪುಂಜೆರೆ. ದೊಂಬುಡು ತಿರ್ಗದು ಬಚ್ಚದು ಪೋಯ್ಲೆಕ್ಕ ತೋಜುಂಡು. ಬಲೆ ಪೇರು ಪರಂದು ತಿಂದುದು ಆಸರೆ ತಣಿಪುಲೆ. ಪುಂಜರೆ ದಾದೆ ಅವೀರ್ನ ಕೈಟ್ ಒಂದು ಎನ್ನ ಮೋಕೆದ ಬುಡಿದಿಗೆ ಕಂದಿನ ಸೀರೆ. ಹಾ, ಬಯಕಿದ ಸೀರೆನಾ? ವರ ಯಾನ್ಲ ತೂಪೆ ಪುಂಜರೆ, ವರ ತೋಜಪಾಲೆ. ಬೊಡ್ಚಿಸಿದ್ದು ನಿಕ್ ಬೋಡಾಂಡ ಬೇತೆ ದೆತ್ತು ಕೊರ್ಪೆ, ಒಂದು ಬೊಡ್ಚಿ. ಸಿರಿನ ಬಯಕೆಗೆ ಕಂದಿನ ಸೀರೆನು ಮೈಲಿಗೆ ಮಲ್ತತ್ತಿಸಿದ್ದು. ಮೈಲಿಗೆ ಆತಿನ ಸೀರೆನ್ ಪತೊಂದು ಪೂಂಜೆ ಇಲ್ಲಗ್ ಬರ್ಪೆ. ಮನದಾನಿ ಸಿರಿನ ಬಯಕೆದ ಪೊರ್ತುಗು ಮಾಮಿ ಶಂಕರ ಪುಂಜೆತ್ತಿ ಸೀರೆ ಕೊರ್ರೆ ಬನ್ನಾಗ ಬಯಕೆದ ದಿನ ಕಂಡನಿನ ಇಲ್ಲಾಡ್ದು ಅಜ್ಜೆರ್ನ ಇಲ್ಲಗು ಬತ್ತಿನ ಸಿರಿ ಆಣು ಬಾಲೆಗು ಜನ್ಮ ಕೊರ್ಪೋಲು. ಬಾಲೆಗು ಕುಮಾರೇ ಪಂಡುದು ಪುದರ್ ದೀಪೆರ್. ಬಾಲೆದ ಜಾತಕೊಡು ಅಜ್ಜೆರು ಬಾಲೆದ ಮೋನೆ ತುಂಡ ಮರಣ ಪಂಡುದು ತೋಜುದು ಬರ್ಪುಂಡು. ಒಂಜಿ ದಿನ ತೊಟ್ಟಿಲ್ದ ಬಾಲೆ ಕುಮಾರೆ ರಟ್ ರಟ್ಟಡು ಬುಲಿತೊಂದಿಪ್ಪುಂಡು. ಸಿರಿ, ಓ ಸಿರಿ, ಓಲ್ಲ ಮಗ, ಪಾಲೆ ಬುಲಿತೊಂದುಂಡು. ದಾರು, ಓ ದಾರು, ಓಡೆ ಪೋತಾಯಿ, ಬಾಲೆ ಬುಲಿತೊಂದುಂಡು ತೂಲೆಯ. ತನನನಂ ತುಂ ತುಂ ತೋಂ ತನನನಂ ತುಂ ತುಂ ತೋಂ ತನನನಂ ತುಂ ತುಂ ತೋಂ ತೋಂ ತನನನಂ ತುಂ ತುಂ ತೋಂ ತನನನಂ ತುಂ ತುಂ ತೋಂ ತನನನಂ ತುಂ ತುಂ ತೋಂ. ಅಜ್ಜೆರ್ನ ಸಾವುದ ವಿಷಯನ್ ತೆರಿನ ಕಾಂತ ಪೂಂಜೆ ಪಿತೂರಿಡು ಸಿರಿಗು ಅಜ್ಜೆರ್ನ ಆಸ್ತಿಡು ಪಾಲ್ದಾಂತ್ಲೆಕ್ಕ ಮಲ್ಪುವೆ. ಕಂಡನಿನ ಮೋಸನು ತೆರಿದು ಬರಕೆ ನೆರೆ ದಾರು ಬಾಲೆನೊಟ್ಟುಗು ಮಾಮಿ ಇಲ್ಲಗು ಬರ್ಪೊಲು. ಓಲು ಉಲ್ಲೇರೀರ್ ನಮಗೆ. ಓ ಸಿರಿ, ದಾನೆ ಮಗ, ಬಾಲೆ ಎಂಚ ಉಲ್ಲೆ ಉಂತುಲ ಬಾಲೆದ ದೃಷ್ಟಿ ದಪ್ಪುವೆ. ಬಯಕೆ ಆದು ಪೋಯಿ ಬೊಕ್ಕ ಒಂಜಿ ಸಲಲ ಬತ್ತದು ಇರೆನ ಪುಳ್ಳಿನ ತೂಯಿಜರು. ಅಜ್ಜೆರು ತೀರಿನ ವಿಷಯ ತೆರಿಪಾಂಡಲ ಈರಾವಡು ಇನ್ನ ಮಗೆ ಆವಡು ಬತ್ತುಜರು. ಪುಳ್ಳಿನ ದೃಷ್ಟಿ ದೆಪ್ಪರೆ ಬತ್ತರೆ ಮಾಮಿ. ಇರೆಗ ಅಂಚಲ ದೃಷ್ಟಿ ದೆಪ್ಪುನ ಆಸೆ ಇತ್ತುಂಡ ಸೂಳೆ ಸಿದ್ದುನ ಬಾಲೆದ ದೃಷ್ಟಿ ದೆಪ್ಪುಲೆ ಪೋಲೆ ಪೋಲೆ. ನಟ್ಟ ಮಧ್ಯಾಹ್ನಡು ನಡು ಜಾಲುಡು ಅಂತದು ದಾದೆ ನಿನ್ನ ನಾಟಕ. ಬಯಕೆದ ಕಳೊಟ್ಟು ಮರ್ಯಾದೆ ದೆತ್ತಿನ ಇನಿ ಎನ್ನ ಇಲ್ಲಡೆ ಈ ದಾಯ ಭಕ್ತ. ಪುಂಚರೇ, ಯಾನು ಆಸರಕೇನರ ಇಲ್ಲಗು ಬೈಜಿ ಬರ ಪನರೆ ಬತ್ತೆ. ಬರ ಬರ ಪನಿಯರೆ ಬತ್ತಿನ ನಿನ್ನ ತಮೆರಿ ಒಲ್ಲೆರಿಯಾ? ತೊಟ್ಟಿಲ್ದ ಬಾಲೆ ಕುಮಾರನೇ ಎನ್ನ ತಮೆರಿ. ಎಂಕ್ ಪುಟ್ಟಿ ನಮಗೆ ತಮೆರಿಯಂಚಾಪೆಯ ನಿಕ್ಕು? ಒಪ್ಪಯೆ ಒಪ್ಪಯೆ ಈ ತಮೆರಿನಿಯಾನ್. ಇತ್ತೆ ಬರಕೊರ್ಲೆ ಪೂಂಜೆರೆ. ನಿನ್ನ ಅಹಂಕಾರ ಜಾಸ್ತಿ ಆಂಡು ಸೊರ್ಕುದ ಪೊಣ್ಣೆ. ಸರಿ, ನಿಕ್ ಬರಬೋಡತ್ತ ಕೇನ್ಲ. ಇನಿ ಪೊರ್ತು ಕರಿಯೊಡ್ದು ದುಂಬು ಮಡಿವಾಳ ಮಾಬು ಕರಿಯದ ಮದನ ಕುದುರು ದಾಂಟೊಡಿ. ಒಂಜಿ ವೇಳೆ ದಾಂಟಿ ಜಂದಾಂಡ ನಿನ್ನ ಸೂಡಿ ಬತ್ತದು ಒಯ್ತೊಂದು ಬತ್ತದು ಇಲ್ಲದ ಚಾಕಿರಿ ಮಲ್ಪಾವೆ. ಜಾಲಡು ಜೆಪ್ಪಡಾವು, ಜಾಗ್ರತೆ. ಕಾಂತಣ್ಣನ ಭರತ ಸವಾಲನ್ನು ಎದುರಿಸಾಯಿನ ಸಿರಿ ಮಾಬುಕಳಕ್ ಬರ್ಪೆರು. ಸಿರಿ ಬರ್ಪುನ ಹಿಡ್ದೆ ದುಂಬು ಕಾಂತು ಪೊಂಜೆರು ಓಡ ಒಚ್ಚು ನಾಯಿಗ್ ಕಾಸು ಕೊರ್ದು ಓವೇ ಕಾರಣೊಗುಲ ಸಿರಿನು ಮಾಬುಕಲ ದಾಂಡವರ ಬಲ್ಲಿ ಪನ್ಪೆರು. ಆಂಡ ಅವಳು ನಡತಿನನೇ ಬೇತೆ. ಏರು ಅಣ್ಣಾವು ಸೂರ್ಯ ದೇವೆರ್ ಕಂತೋಡ ದುಂಬು ಎಂಕ್ಲಿನ್ ಆಬರಿಕ್ ಬುಡ್ಲ. ಈರು ಏರಾಕ್ಯರೆ ಓಡ ಒಯ್ತದು ದೆಕ್ಕದು ಕಟ್ಟು ದಾಂಡು ನನ ಎಲ್ಲ ಕಾಂಡೆ ಪೂಜೆ ಮಲ್ತದೆ ಓಡ ದೆಪ್ಪು. ಪೋಲೆ ಪೋಲೆ, ಎಲ್ಲ ಕಾಂಡೆ ಬಲೆ. ದಯದೀದು ಎಂಕ್ಲಿನ್ ಅಂಚಿದಾಂಟಲಣ್ಣ. ಹೊರ ಪಂಡ ಅರ್ಥ ಪೂಜಾ ದುಂಬೆ ಮೂಲು ಓಡ ವಚ್ಚಿದ್ದು ಕೈಕಾರ್ ಬೇನೆ. ಪೋಲೆ ಪೋಲೆ, ಎಲ್ಲ ಬಲೆ. ದಾರು ಬೆರ್ಮೆರ್ನ ಸತ್ಯಡು ಪುಟ್ಟಿನ ಎಂಕ್ ದೇವಿರ್ನ ಸಹಾಯ ದಾಂತಿಲೆ ಕಾಂಡೆ. ಓ ನಾಗ ಬೆರ್ಮೆರೆ, ಯಾನು ಸತ್ಯದ ಮಗಲೇ ಆಂಡ ನಿಕುಲು ಉಂಡಾಯಿನಿ ಸತ್ಯ ಪಂದಾಂಡ ಅಂಚಿದ ನೀರು ಅಂಚಿಗೆ ಪೋವಡು, ಇಂಚಿದ ನೀರು ಇಂಚಿಗೆ ಪೋವಡು, ಮಧ್ಯ ಸಾದಿ ಆವಡು. ಐಸ ಅಂಚಿದ ನೀರು ಅಂಚಿಗೆ, ಇಂಚಿದ ನೀರು ಇಂಚಿಗೆ, ಮಧ್ಯ ಸಾದಿಗೆ. ಎಂಚಿ ಮಾರ್ಲು ಮಾರೆ. ಅಮ್ಮ ಏನನು ಮಾಪು ಮಲ್ಪುಲೆ, ಅಮ್ಮ ಏನನು ಮಾಪು ಮಲ್ಪುಲೆ. ಏರಾ ಪಣ್ಣಿನ ಕೆಂಡದು ಯಾನು ಓಡ ಬುಡಿಜಿ. ದಮ್ಮ ಏನನು ಮಾಪು ಮಲ್ಪುಲೆ ಅಮ್ಮ, ದಮ್ಮ ಏನನು ಮಾಪು ಮಲ್ಪುಲೆ. ಅಂಚ ಮಾಬುಕಳ ದಾಂಟಿನ ಸಿರಿಯಕ್ಕೆ ಬೋಳದ ಅಬ್ಬನಡ್ಕ ಪನ್ಪಿನ ಕಾಡಗು ಬರ್ಪೇರು. ಒಂಜಿ ದಿನ ಕಾಡಡು ಬಾಲೆನ ಜಪುಡಾವ್ರೆ ಜೋಗುಳಪನೊಂದು ಉಪ್ಪೇರು. ಎನ್ನ ಬಾಲೆ ಬಂಗಾರ, ಎನ್ನ ಬಾಲೆ ಸಿಂಗಾರ, ಎನ್ನ ಮುದ್ದು ಕಂದ ನಿನ್ನ ಮೊನೆ ಪೊರ್ಲು ಚಂದಿರ. ಜೋ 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 ಜೋ. ಬೊಳ್ಳಿ ಚುಕ್ಕಿ ತಾರೆ ನಿಕ್ ಆ ಪೆರಗೆ ಚಪ್ಪರ, ಬೀಜುನ ತಂಪು ಗಾಳಿ ಇಂಪುದ ವೀಣೆ ಸ್ವರ, ಪರಪುನ ಸುಧೆ ನೀರ ನಿಕ್ಕಾದ ನಲಿಪೆರ, ಪರಪುನ ಸುಧೆ ನೀರ ನಿನ್ನ ಗೊಬ್ಬು ತೂಪೆರ. ಜೋ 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 ಜೋ. ವಾ, ಏತ್ ಲಾಯ್ಕದ ಪದ ಪದನೇ ಈತ್ ಪೊರ್ಲು ಇಪ್ಪುಡಾಂಡ ಪದ ಪಂಪಿನ ಪೊಣ್ಣು ಎಂಚೆ ಇಪ್ಪದು. ನಮ ಒಂಜಿ ಪಂತಗಟ್ಟೆಗ ಎರೆಗ ಪಣ್ಣು ಸುರುಕ್ ತಿಕ್ಕುವಲ ಅಕ್ಲೆಗ್ ಎಂಚ ಒಪ್ಪಿಗೆನಾ? ಸರಿ, ಇದಾಡ್ಗ. ಜೋ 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 ಜೋ. ಸುರುಟು ಬತ್ತಿನಾರು ಅಣ್ಣೆ, ಬೊಕ್ಕ ಬತ್ತಿನಾರು ಮೆಗ್ಗೆ. ಎಂಕ್ಲೆನ ಮನಸ್ಸುದ ವಿಷಯ ತೆರಿನ ಈ ಪಣ್ಣು ಮಗಲು ಸಾಮಾನ್ಯದ ಪಣ್ಣು ಮಗಲತ್ತು. ಏರು ಮಗ ಈ ಕಾಡೆಡ್ ಕುರ್ಕಟ್ ಬಾಲೆನ ಪತೊಂದು ದಾಯಿವಿಲ್ಲ ಎಂಕ್ಲೆನ ಅಣ್ಣೆ ಮೆಗ್ಗೆ ಪಂಡಿದ ಲೆತ್ತಿನ ನಿಕ್ ರಕ್ಷಣೆ ಕೊರ್ಪಿನ ಎಂಕ್ಲೆನ ಧರ್ಮ ಬಲ ಎಂಕ್ಲೆನ ಬೂಡುಗು. ಅರಸು ಕುಮಾರರೆ, ಕಾಟಡು ತಿಕ್ಕಿನ ಏನನು ಇಂಚೆನೆ ಬೂಡುಗುಲೆತ್ತೊಂದು ಪೋಯರ್ಡ ನಿಕ್ಲೆಗ್ ಲೋಕಾಪವಾದ ಬರು. ನಿಕಲ್ನ ಬೂಡುದ ಗೌರವಡು ಎನನು ಲೆತ್ತೊಂದು ಪೋಯರ್ಡ ಬರುವೆ. ಈ ಪಣ್ಣಿನ ಸರಿ ಅಕ್ಕಿ ಮೂಲೆ ಕಾತಂದು ಪುಲೆ ಎಂಕಲು ಬೂಡುಗು ಪೋದು ಸಕಲ ಮಾನಾದಿಗೇಡು ನೀನನ್ನ ಲೆತ್ತಂದು ಪೋಪ. ಅಮ್ಮ ಅಮ್ಮ ಅಮ್ಮ, ಯಾನು ಇರಿನ ಮಗೆ ಕುಮಾರಿ ಸತ್ಯ ಧರ್ಮದ ನಡೆಟ್ಟು ಯಾನ್ ಬೋಳದ ಅರಮನೆಗೆ ಬರಯ ಒರಿಯಾಗ ಪುಟ್ಟುದು ಆರು ಜೀವೋಡು ಇಪ್ಪನಗನೆ ನನೊರಿಯನ ಬೂಡುಡು ಬದುಕುನ ಸರಿಯತ್ತು. ಏನನ್ನು ಮಾಯಕ ಮಲ್ಪುಲೆ ಅಮ್ಮ, ಏನನ್ನು ಮಾಯಕ ಮಲ್ಪುಲೆ. ಸರಿ ಮಗ, ಸತ್ಯ ಧರ್ಮದ ನಡೆಟ್ಟು ಇಪ್ಪರೆಂದು ಕೇನುನ ಈ ಬೋಳದ ಕಾಡುಡು ಮಾಯ ಆಲ ನನದುಂಬಾಗ್ ಸತ್ಯ ಕುಮಾರೆಯಾದ್ ಭೂಮಿಡು ನೆಲೆ ಉಂತುಲ. ನನೊಂಜಿ ಬಾಲೆ ಪೆದ್ದಿಯಡ ಯಾನು ನಿನ್ನನ್ ಸೇರೊನ್ವೆ ಬಾಲೆ ಪೋದು ಬಲ. ಅಕ್ಕೆರೆ ಬಾಲೆಕುಮಾರಿನೇ ಇಜ್ಜಿ ಪಂದಾಂಡ ಎಂಕ್ ನನ ದಾದ ಬೇಲೆ ಈತ ದಿನ ಇರೆನ ಚಾಕರಿ ಮಲ್ತಿನ ಎನಲ್ಲಾ ಇರೆನ ಶಕ್ತಿಡು ಮಾಯ ಮಲ್ಪಲೆ. ಎನ್ನ ಮಾತ ಕಷ್ಟ ಕಾಲೊಗುಲ ಒಟ್ಟುಗು ಇತ್ತದು ನಿಷ್ಠೆಡು ಚಾಕರಿ ಮಲ್ತಿನ ನಿನನ ಯಾನು ಮದಪುಜಿದಾರು ನಿನಲ್ಲ ಎನ್ನ ಶಕ್ತಿಡು ಮಾಯಕ ಮಲ್ಪುವೆ. ನನದುಂಬಾಗು ಈ ತುಳುನಾಡ ಸತ್ಯದ ಮಣ್ಣುಡು ಜಾಲಕೊರತಿ ದೈವದ ರೂಪಡು ನೆಲೆಯಾದು ಗುಡ್ಡೆದ ಅಜ್ಜಿಯಾದು ತೊಟ್ಟಿಲ್ದ ಬಾಲೆ ಕಿದೆ ಕೈಕಂಜಿ ಮಾತಿರ್ನಲ ರಕ್ಷಣೆ ಮಲ್ಪುಲ. ಜೋಕುಲೆ, ತುಳುನಾಡದ ಮಣ್ಣುಡು ಈತ ಕಾರ್ನಿಕನು ತೋಜಾಯಿನ ಸಿರಿಯಪ್ಪೆನ ಜಾತ್ರೆಗ್ ಬರ್ಪುಜರ ಪನ್ಲೆ. ಅಜ್ಜಿ, ಎಂಕ್ಲೆಗ್ಲ ಸಿರಿ ಜಾತ್ರೆ ತೂವೋಡು ಮಾತೆರ್ಲ ಪೋಯಿ. ನಮ್ಮ ದೇಶಡು ಪೊಣ್ಣು ಪೊಂಜೋಲೆನ ಶೋಷಣೆ ಮಲ್ಪುನ ಸಾಮಾಜಿಕ ವ್ಯವಸ್ಥೆನು ಧೈರ್ಯೋಡು ಎದುರಿಸಾದು ತಪ್ಪುದ ವಿರುದ್ಧ ಸುರುಕು ಸ್ವರದೆರ್ತಿನ ಬಂಟ ಸಮುದಾಯದ ಪೆರ್ಮೆದ ಪೊಣ್ಣು ಸಿರಿ. ತುಳುವ ನಾಡಿನ ಪುರಾಣ ಇತಿಹಾಸನು ಪಂಪಿನ ಅವು ಏತೋ ಕತೆಕುಲು ಉಳ್ಳ. ಪ್ರತಿಯೊಂಜಿ ಸಂಸ್ಕೃತಿ ಆಚರಣೆದ ಪಿರವುಡ್ಲ ಒಂಜೊಂಜಿ ವೈಜ್ಞಾನಿಕ ಕಾರಣ ಉಂಡು. ತಾಂತ್ರಿಕ ಜೀವನದ ಕಟ್ಟಿಗೆ ತಿಕ್ಕದು ನಮ್ಮ ಸಂಸ್ಕೃತಿ ಸಂಬಂಧಲೇನು ಮದತೊಂದಿಲ್ಲ. ಇಂಚಿನೇ ಅಂಡ ನಮ್ಮ ಹಿರಿಯಕ್ಕುಲ್ ಮಲ್ತಿನ ಕಾರ್ಣಿಕದ ಪರಂಪರೆ ಮಣ್ಣಾದು ಪೋಪುಂಡು. ಮುಂದೇನು ಒರಿಪಾವುನ ಜವಾಬ್ದಾರಿ ನಮ್ಮ ಮಾತೆರ್ನ, ಒರಿಪಾವುನ ಜವಾಬ್ದಾರಿ ನಮ್ಮ ಮಾತೆರ್ನ. ಕಲಸಿರಿ ಒಂದು ಆ್ಯಕ್ಚುಲಿ ಒಂಜಿ ಕಂಗ್ರ್ಯಾಚುಲೇಷನ್ಸ್ ಪನ್ನಡು ದಯಾಗ್ ಪಣ್ಣಾಗ ನಮ್ಮ ನಾಡದ ಕಾನ್ಸೆಪ್ಟ್ ಪತೊಂದು ಬರ್ಪಿನಿ, ಭಾರಿ ಎಡ್ಡೆ ವಿಷಯ. Thank you. ಬೇತೆ ಯೂಶ್ವಲಿ ಎಂಚ ಆಪುಂಡು ಪನ್ನಗ ಒಂಜಿ ಐಡಿಯಾ ಕಾಪಿ ಮಲ್ಪುನು ಅವು ಒಂಜಿ ಉಂಡು. ಮತ್ತು ಒಂದು ನಮ್ಮ ಊರ್ದ ನಮ್ಮ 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 ಅಂದು ಪನ್ಪಿನ ನಮ್ಮ ನೆಲತ ಕತೆ ಪನ್ಪಿನ ಒಂಜಿ ನಮ್ಮ ಜೋಕ್ಲೆಗಿಲ್ಲ ಪನ್ನಗ ಇಂಚಪ್ಪ ನಮ್ಮ ಜೋಕ್ಲೆಗ್ ದಾಲ ನಮ್ಮ ಊರ್ದ ಬಗ್ಗೆ ಹತ್ರ ದಾಲ ಕಲ್ಪೋಜ, A B C D ಬುಡ್ನ ಬೇತೆ ದಾಲ ಕಲ್ಪೋಜ, ಅಟ್ಲೀಸ್ಟ್ ನಮ್ಮ ಕತೆಕುಲು ಗೊತ್ತು ಬೋಡು. ಪಂಡ ಇನಿಕ್ಲ T V debate ಕುಲೊಂದು ಪಾತೆರೊಂದು ಬೇರೆ ವಿಮೆನ್ ರೈಟ್ಸು ಮಹಿಳೆಯರ ಶೋಷಣೆ ಪೂರ ಪನ್ಪೇರು ಒಂದೆಕ್ಲು ಗೊತ್ತು ಬೋಡು. First divorce open ಆದ ಚಾಲೆಂಜ್ ಪಡೆದು ಕೊಡ್ದು ಹೋಗ್ತೀನಿ. ಒಂದು ಏತ ಪುರಾಣ ಉಂಡು ನಮ್ಮಲ್ಲ ಉಂಡು ಒಂದು ಹಿಸ್ಟ್ರಿಡ್ ನಮ್ಮ ತುಳುನಾಡದ ಪೊಣ್ಣುಲ್ಲ ಅಂಚೆನೆ ಇತ್ತೇರು. ಸೊ ಈಕ್ವಾಲಿಟಿ ಪನ್ಪೇರು ಇನಿಕ್ ಕುಲೊಂದು ಈಕ್ವಾಲಿಟಿ ಪನ್ಪಿನಕ್ಲೆ ಆ್ಯಕ್ಚುಲಿ ಒಂದು ತುಳುನಾಡು ಒಂದು ದುಂಬುಡ್ಲ ಪೊಣ್ಣುಲೆಗ್ ಮರ್ಯಾದೆ ಜಾಸ್ತಿ, ರಿಸ್ಪೆಕ್ಟ್ಲ ಜಾಸ್ತಿ. ಆ್ಯಂಡ್ ಪಿದೆ ಬುಡ್ದು ಮದುವೆ ಪಿದೆ ಬೋಡ್ದಂದ್ರೆ ಪೊಣ್ಣುಲೆ ಸುರುಕು ಪೋತೀನಿ. That's actually ಒಂಜಿ ನಮ್ಮ ಹಿಸ್ಟ್ರಿಡ್ ಬರ್ಪಿನ. ಸೊ ಒಂದು ಆ್ಯಕ್ಚುಲಿ ಮಾತಾ ಮುಲ್ತ ತುಳುನಾಡ್ದ ಮಾತಾ ಏನಲೆಕ್ಕ ಪೊಣ್ಣುಲೆಗ್ ಒಂದು ಪೆರ್ಮೆದ ವಿಷಯ. ಒಂದು ಸತ್ಯನಾಪುರದ ಸಿರಿ ಸಿರಿನ ಪುಟ್ಟು ಮದುಮೆ ಸಿದ್ದುನ ಭೇಟಿ ಕೋಪಾವಯಸ್ಸುಡು ಆ ಪಿರೋಡ್ದು ಒಂಜಿ ಉಚ್ಚು ಬಾರಿ ಉಚ್ಚುದ ಇಡೀ ಆಯನ ಕೋಪಾವೇಶ ಉಚ್ಚುಡು ತೋಚಿಪಾಯನ ಬೊಕ್ಕ ಒಂಜಿ ಚಾಕ್ರಿ ಮಲ್ಪುನಾಗ್ಲೆಗ್ ಸ್ಥಾನಮಾನ ಅವಲ ಉಲಾಯ್ಡ್ ಎಂಕಲ ಉಲಾಯ್ಡ್ಲ ಒಂಜಿ ಚಾಕ್ರಿ ಮಲ್ಪುನಾಗ್ಲ ಅಂಚಿನ ದೈವತ್ವದ ಸ್ಥಾನಮಾನ ಕೊರ್ಪುನ ಅಂಚಿತ್ತಿ ಆಯ್ತು. ಒಟ್ಟಿಗೆ ಒಂಜಿ ಪೊಣ್ಣು ಪನ್ಪುನ ಒಂಜಿ ಶೋಷಣದ ಎದುರು ಉಂತುದು ಮಾತೆಲ್ಲ ಓವೆಲ್ಲ ಸ್ಥಾನಮಾನಗೂ ಅದು ಎನ್ನ ಹಕ್ಕು ಅಂದು ಪನ್ಪುನ ಅವು ಒಂಜಿ ವಿಮೆನ್ ರೈಟ್ಸ್ ಅಂದೆ ಪನೊಲಿ ಇತ್ತೆ ಪನೋಡಾಣ ಅವು ಬೊಕ್ಕ ಎಂಪವರ್ಮೆಂಟ್ಗೆ ಪೋಪುನ ಸಾಧ್ಯತೆలు ಜಾಸ್ತಿ ಉಪ್ಪುಂಡು. ಆಯ್ತು ಎದುರು ಅಂಚ ಶೋಷಣದ ಎದುರು ಉಂತುದು ಇಡೀ ಪುರುಷ ಪ್ರಧಾನವಾಯಿನ ಒಂಜಿ ಸಮಾಜದ ಎದುರುಡು ಈಕ್ವಲ್ ಆದ ಸಮ ಸಮಾಜನು ಸಮಾನವಾದ ಎಂಕಲೆ ಗೌರವ ತಿಕ್ಕೋಡು ಪನ್ಪಿನ ಆನಿಗೆ ಆನಿಗೆ ಉಂಡು ಪಂದಾಂಡ ಇತ್ತೆ ಇಂಚೆ ಒಪ್ಪಡು ಪನ್ಪಿನ ಒಂಜಿ ಪಾಠಲ ಇಂದು. ಆ ಪಾಠನು ಸುರುತ ಸೂತ್ರಧಾರ ಪಂಜು ಆರ್ ಅಜ್ಜಿ ಕತೆತ ಮೂಲಕ ಪನದು ಪೋಯಿನ ಬಾರಿ ಶೋಕ ಆತನು ಜೋಕುಲೆಗ್. ಕಲಾಸಿರಿ ಕಾರ್ಕಳ ನಮಸ್ತೆ ಮಾತೆರೆಗ್ಲ ನಮಸ್ತೆ. ಏನ್ first of all ಟೀಮ್ದ ಬಗ್ಗೆ ಪಾತೆನೆದುಂಬು ವಂದನ ರೈ ಕಾರ್ಕಳ ಟೀಚರ್ನ ಬಗ್ಗೆ ಪನ್ನೊಡಂದುಲ್ಲ because ಯಾನ್ಲ ಇರ್ನ ಮಲ್ಲ ಫ್ಯಾನ್ ಇರ್ನ ಫೇಸ್ಬುಕ್ ಮಾತಾ ವೀಡಿಯೋಡ್ ಪಾಡ್ದುಪ್ಪೇರು ಲೈಕ್ ಎಂಕ್ಲೇದ ಇಂಚಿಂದ ಟೀಚರ್ ಟೀಚರ್ ಸೊ ಯಾನ್ಲ ಅವೇನೆ ಪನ್ಪೆ ಎಂಕ್ಲೆಗ್ಲ ಇಂಚಿಂದ ಟೀಚರ್ ಇತ್ನ it would have been very lively school days ಅಂದಾತು. So coming to your performances really ಒಂದೊಂಜಿ women empowerment subject ದುಂಬುಡ್ದಿಂಚಲ ಮಾತೆರ್ಲ ಸಿರಿನ ಒಂಜಿ ಸಬ್ಜೆಕ್ಟ್ ಮಸ್ತ್ ಪೊಣ್ಣುಲ್ನ ಗಟ್ಟಿತನ ತೊಷ್ಪಾವನ ಒಂಜಿ ಸಬ್ಜೆಕ್ಟ್ ಅಂದೆ ಮಾತೆರ್ಲ ನಂಬೊಂದು ಬೈದೆರ್. ಆ್ಯಂಡ್ ಕೆಲವೊಂಜಿ ವಿಷಯ ಯಾನೆನ್ನ ಹಿರಿಯಕ್ಲೆ ತೆರಿಂದಾದ ಬಂಡ ಸಿರಿದವರ ಪನ್ಪೆರ್ ದಾರೆ ಸೀರೆ ಆಂಡಲ ಒರ್ತಿ ತುತ್ತುದ್ನೇನು ಒರ್ತಿ ಯೂಸ್ ಮನ್ಪೊಲಿ ಆಂಡ ಬಯಕೆದ ಸೀರೆ ಸಿರಿದವರ ಅವು ಪೊಸತ್ತೆ ಆವೊಡಂದು ಪನ್ಪುನಂಜಿ ಯಾನ್ ತೆರಿಯೊಂದೆ. ಅಂಚನೆ ನೀರಿಗೆ ಎರ್ತು ಜಪ್ಪೆಲ್ ಪೂರ ಸಿರಿದವರ ಬತ್ತಿನ ಆರ್ ಪೋಪುನ ಸಾದಿಡ್ ನೀರು ಅವು ಜತ್ತದ ಪೋಯ್ದು ಬೊಕ್ಕ ಎರ್ತುಂಡು ಅಂಚದ ಎರ್ತು ಜಪ್ಪೆಲ್ ನೀರಿಗೆ ಬತ್ತಿನ ಪನ್ಪುನ ಒಂಜಿ ನಂಬಿಕೆಲ್ ಪೂರ ತುಳುನಾಡು ಐತೊಟ್ಟು ಕೆಲವರಿಗೆ ಒಂಜೊಂಜಿ ವರ್ಗದ ಕಲೆಗೆ ಕಸುಬುದ ಕಲೆಗೆ ಶಾಪಲ ತಿಗದಂಡು ವರಲ ತಿಗದಂಡು ಅಂದ್ ಕಂಡಡ್ ಬೆನ್ ಕೆಲವು ಕೆಲಸದ ಕಲೆ ಆಜಿ ತಿಂಗಳು ಮಾತ್ರ ಕೆಲಸ ತಿಕ್ಕಡು ಆಜಿ ತಿಂಗಳು ಕೆಲಸ ತಿಕ್ಕಂದೆ ಒಪ್ಪಾಡು ಇಂಚಿತ್ತಿನ ಬರೋಣ ಬೊಕ್ಕ ಆಜಿ ಗಂಟೆ ಕಂಡೋಡು ಜಪ್ಪೆರೆ ಬಲ್ಲಿ ಆ ಕುಡು ನಮ್ಮ ಪರ್ಪುವ ಕಾಂಡೆ ಬೇಗ ಬರ್ಪೋಡು 10 ಗಂಟೆ ದೊಕ್ಕ ಪುಡ ಉಂಡು ಐಕ್ಲ ಶಾಪ ಒಂಜಿ ಕಾರಣ ಒಂದು ಸಿರಿನ ಶಾಪ ಅಂದ್. ಸೊ ಏನಾರ್ದೆಡ್ಡೆ ನವೀನ್ ಸರ್ ಗೊತ್ತು. So definitely coming to your performances ಇಂಕ ನಿಗಲ ಇಡೀ ಆ್ಯಕ್ಟೆಡ್ ಖುಷಿ ಅಂತದ ಪಂಡ ನ್ಯಾಚುರಾಲಿಟಿ ಮಾತಿರ್ಲ very natural act ಮಂದ ಎಂಕ್ ಅವು ಮಸ್ತ್ ಖುಷಿ ಅಂಡ್. ಈ ಲೇಸುದ ಮಾಮಲ್ಲ ಪ್ರಾಯೋಜಕರು ಯಮುನಾ ಆಶಾ ಸಿಟಿ ಲೇಸುಗ ಬಲ ದಿಂಜಾ ದಿನಕುಲು Nippon paint Sadguru grand flower soap Shashi soap.